ಆಲಕ್ಕಾರ ನಂದಿಗೋನ ಮೂಲಮೈ ಸಂದಯ ಗ್ರಾಮಡು ಗ್ರಾಮದೇವಿರ ಐಕ್ಯನ ಲಕ್ಷ್ಮೀನರಸಿಂಹ ದೇವಿರದು ಮೂತಿ ಒಂದು ಗ್ರಾಮಡು ಗ್ರಾಮದೇವ ಐಕ್ಯನ ರಾಜ್ಯ ಕೊಳಮಂದನ ಧರ್ಮನು ಮತ್ತು ನವೇ ಪ್ರಕಾರ ನಮ್ಮ ಸಂಸಾರದ ಕುಟುಂಬಾಧಿಕಾರದ ತುಮತಿ ಒಂದು ಕುಟುಂಬದ ನಾಗದೇವಿರದು ತುಮತಿ ಒಂದು ಸ್ಥಳದ ನಾಗದೇವಿರದು ತುಮತಿ ಒಂದು ಅವೇ ಪ್ರಕಾರ ಈ ಪಂಚಾವರಣದ ಪುಂಚದ ಮನ್ನಡ ಆರಾಧನೆ ಕರ್ತು ಮತ್ತು ಸರ್ವಶಕ್ತಿನ ತುಮತಿ ಒಂದು ಅವೇ ಪ್ರಕಾರ ಬ್ರಹ್ಮೇರ ವೈದ್ಯರು ಮೂವರು ಕಾರ್ಮಿಕರ ಧರ್ಮರು ಮತ್ತು ನವೇ ಪ್ರಕಾರ ಏಳುವರು ಸಿರಿಕುಲುವರಿ ಕುಮಾರ ಧರ್ಮರು ಮತ್ತು ನವೇ ಪ್ರಕಾರ ಮಣ್ಣಗೆ ಪೋಯಿನ ಪೂರೈತಿ ಆಕಲು ಎಂಬುದು ತುಮತಿ ಒಂದು ಪೂರೈತಿ ಆಕಲು ಮಂದಿ ಕಟ್ಟ ಪ್ರಕಾರ ಬದಿ ನೀ ಮಣ್ಣಗೆ ಬಣ್ಣ ಕೈ ಮನ್ನಡಿ ಕಾಲಾದಿ ಕೋಡು ವರ್ಷಾದಿ ಬತ್ತನ ವರ್ಷಾದಿ ಬಣ್ಣಗ ಕಾಲಾದಿದ ಕಟ್ಟು ವರ್ಷಾದ ಮೆಚ್ಚಿರು ದಾದನ ಎಂಗಳ ಅಧಿಕಾರ ಮೇಲೆ ಒಂದು ಆದಿಡು ಮಲ್ಲ ಆಲಡೆಂಡಲ ಮೂಲೋಡು ಮಲ್ಲ ಮೈಸಂದೆ ಮೂಲ ಮೈಸಂದೆ ಉರುವಾರ ಗಂಗಾರ ಗುಪ್ಪೋಡು ಸಾಯದ ಗಂಧ ಬತ್ತೋಡು ವನ ಸದುದ್ದೇಶ ಒಂದು ದಾದನ ಸನಿಲ್ ಕುಟುಂಬದ ಲಿಖಿತ ದಿನ ದಿನಮಾನ ಮನ್ಪಾದ ಪವಿತ್ರವಾದ ಸೂರ್ಯೋದಯದ ಪುತ್ರವರ ಬ್ರಹ್ಮತ್ವನುವರ ಬರಿ ಮನ್ಪಾ ಒಂದು ಸಾನ್ನಿಧ್ಯುಡೆ ಬಡಾಪ್ನಗನ ಓಮಾಗನ ಯಗಲಿನ ಪ್ರತಿಪಾ ಒಂದು ಚರಾದಿತ್ನ ದೈವನ್ ಪ್ರತಿರಮಾನ ಕನಪಾದ ಮಂತ್ರೋಡು ಮಾನಾದ ತಂತ್ರೋಡು ಕುಲ್ಲಾದ ನಿಗಲ ನೆತ್ತಿಗೆ ಕಲಶೋನ್ ಮೈಪಾದವೇ ಪ್ರಕಾರ ಪವಿತ್ರವಾಯಿನ ಸೂರ್ಯಸ್ತಮ ಗೋದೋಳಿ ಮುಟ್ಟ ಗೋದೋಳಿ ಮುಟ್ಟು ನಿನ್ನ ನಟದ ಮನೆಯಲ್ಲಿ ಬಿಡಾದು ಮೂಜಿ ತಕ್ಕನ ಔಷಧ ಕೊಡ್ತು ಜಲದೂತ ಮನ್ಪಾದಿ ಕೊಡ್ತು ಬತ್ತಪ್ಪೆ ಜೋಗುಲು ಬರುವ ತಟ್ಟ ಬಣ್ಣ ಬತ್ತೆ ಸಲಗು ಬತ್ತೆ ಅರಿ ಬತ್ತೆ ಅಂಜನ ಮತ್ತ ನೀರು ಬತ್ತೆ ನೆಲಮಂತ ಪೂ ಬತ್ತೆ ಪೂರ್ಣಗಲ ದಿಜ್ಞಾನ ಪುಟ್ಟು ಪೂರ್ಣಗಲ ದಿಜ್ಞಾನ ಪುಟ್ಟು ಜಬರಾಂಜನ ಬಾಲ್ಭಂಡಾರ ಗೋಪಾಯನ ಬಳಿರಿ ಗೋಪಾಯ ಎನ್ನಮಿ ಪಾಯಲದ ಪನ್ಪಾಯ ವೀರ ಗೋಪಾಯ ಗಗರಯ್ಯರ ಚಪ್ಪರ ಬಾಡಿ ಬನ್ಯರ ವೈತಿ ಓಮ ಬರೆ ಮಂಡಲ ಮುತ್ತಾಯ ನಂದರಳು ಅನೇಕದಲ್ಲಿ ಹೆಚ್ಚು ಕಮ್ಮಿ ಗೊಂದು ಕೊರತೆ ಏರು ಪೇರು ವಿಷಾಮೃತ ಪಿತ್ತನ ಮಿತ್ತು ಸ್ವಾಮಿನ ತುಲದಿತ್ತ ಭೂಮಿ ತಾಂದ್ರ ಗ್ರಾಮಣ ಗ್ರಾಮದೇವರ ಪಾದಪತ್ರ ಗ್ರಾಮಣ ಗ್ರಾಮದೇವರ ಕರ್ತಾಲದ ಪುಷ್ಪವು ಧಾರಿತ ಕಾರಣ ಮಿಂಚು ಬಡ ಕುಟುಂಬದ ಭಕ್ತಿ ತಂದು ಧ್ಯಾನ ಬಣ್ಣು ಪಾಲಿತನ್ನು ಪೂರ ಹಿರಿಯಾಕ ಬಣ್ಣು ಪಾಲಿನ ತಂದು ಕುಡೆ ಉತ್ತಿಲ ಕತ್ತೋಡಿ ಕರ್ಮಡಕ ನಾಸ್ತಾನ ಕಟ್ಟ ಪ್ರಕಾರವಾದ ಗ್ರಾಮಣ ಸ್ಪಂದನ ಬಣ್ಣ ಪಾಲಿಮಂತಲ ಗ್ರಾಮಣ ಮಾಗನ ಪಾಲಿಮಂತಲ ಮುತ್ತು ಬರಿಕೆ ತಗಳ ಪಾಲಿಮಂತಲ ನಮ್ಮ ತಡಿಗೆ ಕತ್ತೋಡ ಬಾಧ್ಯತೊಂದು ಆಕಾಶವುಳ್ಳ ಭೂಮಿ ಕಾಲ ಭೂಮಿ ಉಳ್ಳ ಮನೆ ಮಂಚಾಲ ಮನೆ ಮಂಚ ಉಳ್ಳ ಪ್ರತಿರೂಪಗಳ ಪ್ರತಿರೂಪಗಳ ಹತ್ತೆರ ಬಿಡಾದ ಪತಿಪೂರ್ಣ ಭಕ್ತ ಸರಿ.